ನಿಕ್ಕ ಪಾತೆರ ಈ ಓ ಚೆನ್ನ ಪೂಜಾರಿ ಇಲ್ಲೊಂದು ಒಂದುವೆ ಉಲ್ಲೇರು ಲೆಪ್ಪಲೆ ಇಯೇ ಲೆಪ್ಪು ಓ ಚೆನ್ನ ಓ ಚೆನ್ನ ಪೂಜಾರ್ಲೆನ ಇಲ್ಲೊಂದು ಬೇಡ ಒಂದು ಅಮ್ಮ ಲೆಪ್ಪಲೆ ನಿಕ್ಕ ಬೇಲೆ ಅಂದತ್ತ ಪಾತೆರ ಅಂದತ್ತ ಲೆಪ್ಪು ಓ ಚೆನ್ನ ಓ ಓ ಓ ದಾಯಿಗೆಯ ಬೊಕ ಚೆನ್ನ ಲೆಪ್ಪನಾಗ ಇರ್ನದಾದಮ್ಮ ನಿಕ್ಕ ಬಿಸಿಲು ಬರ್ತಿದ್ದಾರೆ ಪಾಪ ಅಂದ ಜೋಲಿ ಈ ಬತ್ತಿ ನೀರಿಲ್ಲ ಚೆನ್ನ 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 ಪೂಜಾರಿ ಉಳ್ಳೇರು ಮಾಡ ಚೆನ್ನ ಪೂಜಾರಿ ದಾನ ಮಾಡೋದು ಈರೇನ ಯಾರತ್ತಾರೆ ಓ ದೇವರೇ ಯಾನು ಅಪ್ಪಗ ಬೈದಿನ ಸುಮಾರು ವರ್ಷ ಅದು ಅಪ್ಪಗ ಇವ್ರು ಕೊಡೆತ್ತ ಕಟ್ಟಿದಲ್ಲ ಕೆಟ್ಟ ಅನ್ನ. ಇತ್ತ ಈ ಧರ್ಮವು ತಿಂದು ದೀನಾಮುನ ಧರ್ಮದಂತೆ ಒಂಜಿ ಬರ್ತದೆ ಅಂದು ತಾವು ಮುಟ್ಟದ ಬೇಲೆ ಬಂತಿದ್ದ ಬರ್ತಡು ಕಾಯ ಒಣಸಿದಂತೆ ಬಾರಿ ಬಂದ್ಬಿಡುತ್ತೆ ಇತ್ತೆ ಅಂತೆ ಕೇರಳ ಬಂದು ಮಂತ್ರವಾದ ಬರ್ತದೆ ಅದು ಬಲೆ ಮೇಲೆ ಅಲ್ಲ ತುಯ್ಯಾರೆ ಅನ್ನ ಅನ್ನ ಯಾನೊಂದು ಬಾರಿ ಮಲ್ಲ ಅಗತ್ಯ ಬರ್ತದೆ ಇತ್ತೇನೆ ಮಾಡಿ ನಿಕ್ಕೆ ಎಲ್ಲ ಮಿಲ್ ಕೊಡ್ನ ಹಣವತ್ತು ಬಕ್ಕ ಬಕ್ಕ ದುಡ್ಡುದಾರೆ ಪುಣೆ ಇನ್ನೊಟ್ಟಿಗಿತ್ತೆ ಅಂದ ಏರು ಎಂಬ ನನ್ನ ಎಲ್ಲರಿ ಆ ಸೋತಿದೆ ರುಚು ಅಣ್ಣ ಮಾರೆ ಇತ್ತ ನಿನ್ನ ಕೆಂಪು ಗೂಗಲ್ ಅವಳು ಈ ಆನವೇಡೆ ಬತ್ತ ಅಂದ ನೇಡ ಕೆಟ್ಟ ಜನ ಇಲ್ಲಾರ ಮಾತ ಎಂಚ ಉಳ್ಳಿருந்து ಇಪ್ಪ ಈ ಎಂಚೆ ಬಂಡ ಎಂಕುಳ ಅಪ್ಪನ ಮಗಲೇ ಇರುವೇರೆ ಪುಣೆ ಬೇತೆ ಇರ್ಲ ಇತ್ತ ಬತ್ತ ಅಂತ ಅಣ್ಣೆ ಉಳ್ಳಿ ಅಣ್ಣೆ ಬಂಡೆ ಅಮ್ಮೆ ಬೇತೆ ಬೇತೆ ಅವನ ಅಪ್ಪೆ ಅಮ್ಮೆ ಅಪ್ಪೆ ಬೇತೆ ಬೇತೆ ರಡ್ಡ ಆಪೆ ರಡ್ಡ ಆಮೆ ಎಂಚ ಬತ್ತ ಆದರೆ ಸೋತುದೇನೆ ನಷ್ಟ ಅಂತ ಅರೆಂಗೆ ತೊಂಬ ಇದೆ ಒಂಚೂರು ಅರೆಂಗೆ ತೂತು ಬಂತು ಮೂಳೆ ಮೂಳೆ ಅಣ್ಣ ವೆರಿ ಗುಡ್ ಸೈಬರ್ ಆಯ್ತಾಯ್ತು ಮತ್ತೆ ಅವನೊಟ್ಟಿಗೆ ಅವು ಕುಳ್ಳುನ ಕ್ರಮಣೆ ಬೇರೆ ಕುರ್ಚಿನ ಕುಳ್ಳುದು ನಾಲ್ಕು ಆಗಲ್ಲ ತುಂಡ ಆಟ ಇದೆ ವಾಂಡ ನನ್ನ ಇಂಚಿನ ಕಲ್ಲೆ ತುಂಡು ಬರಚ್ಚಿ ಯಾನು ಬಲ್ಲು ಗೊಂಪಿನ ಮನೆ ಅವು ಗೊತ್ತುಂಡ ಐಕ್ ತುಮಕುನಗನ್ನ ತಿಗಲೆಗೆ ದುಂಕಿಲ್ಲ ಕಾಯಿ ಅಂತ ಆಟ ಹೆಚ್ಚಾಗಿ ತಿಗಲೆಗೆ ದುಂಕುಲು ಮೂಲೆ ಇದ್ದಾಗೆ ಅತ್ತಿ ಯಾನು ಬಂದಗೆ ನೀನು ಗೊತ್ತುಂಡ ಏರಾ ಜಾಗಲ ಪುನರ್ ಬೈದಿನಿ ಮಲ್ಲಪ್ಪ ಹುಟ್ಟುಕು ಬೋಟಿ 13 ಕೋಟಿ ವರೆಯಾಗಿತ್ತ ಕೊರ್ದು ಅವೇ ನಾಲ್ಕು ದಿನ ನೋಡಿತ್ತ ಅಂಚೆನೆ ಕುಳ್ಳಾರ್ಲ ಉಂಟಾರ್ಲ ಕುಳ್ಳುನಲ್ಲ ಆತೋಟಿ ಪೊರ್ಲಾಗ್ತಿತ್ತು ಕರ್ನಾಟಕ ಬಾತೆ ಅವು ನಾಲ್ಕು ದಿನ ನೋಡಿದ ಎತ್ತಿನಲ್ಲಿ ಒಂದು ಸರಿ ಓ ಸರಿ ದುಡ್ಡು ಒಂಚೂರು ಮೇಲೆ ತೂಲೆ ತೂಲೆ ಮುಖ್ಯಾಂಶ ಮುಖ್ಯಾಂಶ ಮುಖ್ಯ ಮುಖ್ಯದ ಮಾತ್ರ ಫಲಗಳು ಉಂಟು ಆವಂಡ ಎಂಚಿನ ಸಂಗತಿ ಇದು ಮೇರೆ ತೂತು ಎಂಚಿನ ಗೊತ್ತುಂಡ ಬೇತ ದಾಲ ಮೇರೆಗೆ ದೈವದ ನೇತ ದಾಲ ಪತ್ರನೇ ಇತ್ತು ಮೇರೆಗೆ ಮಾಟ ಮಲ್ದೇರಿ ಅಲ್ಲ ಮಾತಾತನಿಗೆ ತಾ ಮಾತಾತನಿಗೆ ಮಾಟ ಮಲ್ದೇರಿಗೆ ಇದೆ ವಿಷಯದಾದ ಪಕ್ಕದ ಮಾಟದಿಂದ ತಾಗರು ఒక తాగిని ಮಾಟ ತಾಗರೆ ಕಾರಣ ಉಂಟು. ಮೇಲಿನ ಬೆರೆಯವರೆ ಸಾಧ್ಯ ಇಲ್ಲ ಓ ದುಡ್ಡು ಏಪುಲ್ದ ಕಂಡೆಗುಳ್ಳವೇನು ದಾಯಗಂದ ఒక ಯಾರ್ನ ಬೆರಿಯ ಸನಿ ಪುಣಿ ಹೆಂಗ್ ಬೇರೆ ತೋಜ ಯಾನ ನಿನ್ನನ್ನು ಶನಿ ವನ್ಯತ್ತು ಆನ ಗ್ರಹಚಾರ ದೋಷ ಶನಿ ಪ್ರಭು ಮಾತ ಕಲೆಯೋಡು ಕಲೆ ಉಂಟಲ್ಲ ಎಂತ? ಮಾತ ಕಲೆಯೋಡು ಅಂತ ಅವು ಇತ್ತೆ ಬಿತ್ತೆ ಮಾತ ಆಪುಜಿ ಜಾಗೊತ್ತದ ಐಕ ದಿನ ತೂವಡು ಕೆಲವು ವಸ್ತುಗಳು ಮಾತ್ರ ಬೋಡ ಅವು ಎಂಚಿನ ಮಾತ ಬೋಡು ಒಟ್ಟು ಏತು ಬೇಕಲ ಕರ ಏತು ನೋಟಿಕ್ಕೆ ಕಂಡ ಆತ ದುಡ್ಡುಂಡ ಅಂದ ಈರೇಗೆ ಈರೇಂದೆ ತಂಡ ದುಡ್ಡುಂಡು ಒಂದು ಆ ಜನ ಬಂದಿನತ್ತು ಹಾ. ಒಂದು ಮಾಟದ ಪ್ರಕಾರ ಪಟ್ಟಾಗಿ ಜನ ಮತ್ತೆ 13 ಕೋಟಿ ಕೊಡ್ಬೇಕು ಒಂದು ಆಡೆ ಅಂಡ ಎಲ್ಲ ಅಂಗಾರದಾನಿ ಒಂದು ಮಾಟ ಕಲ್ಯಾಣ ದಿನ ಹಂಗಾರೆ ಏತು ಒಂಜಿ ರಾತ್ರಿ ಕರಿಯೋದು ಕತ್ತಲೆ ಉಂಟು ಕತ್ತಲೆ ಕತ್ತು ನಡೀರ ಕರೀದು ಬಲ್ಪ ಸ್ವಲ್ಪ ಪುಲ್ಲೆ ಪುಲ್ಲೆ ಆದ ನಂತರ ಬರ್ತದೆ ಮೋನೆ ಮೋನೆ ತೋಜರ ಬಲ್ಲಿ ಗೊತ್ತಾಯ್ತಾ ವಸ್ತುలు ಮಾತ್ರ ಏನೇನು ಪಟ್ಟಿ ಮಲ್ತು ಕೊರ್ಪೆ ಗೊತ್ತಾಯ್ತಾ ಒಕ್ಕೊಂಜಿ ತಾಮ್ರದ ಚೊಂಬು ಕೊರ್ಪೆ ಐಟೊಂಜಿ ಲಿಂಬೆ ಬಳಿ ಮಾಡ್ದೆ ಹಾ ಹಾ ನಮ್ಮ ಸಕ್ಕರೆ ಮಾತ್ರ ಬತ್ತಾವು. ಅತ್ತಿಯ ಅವ ನಿಮ್ಮೂಲಿಗೆ ಗೊತ್ತಾಯ್ತಾ? ಒಂದೇನು ಮಾತ್ರ ಪತ್ತೊಂದು ನಿಕ್ಲೆ ಎಲ್ಲ ಬತ್ತಾರೆ ನಾಡ ನಿಕ್ಲೆಗ್ ದಾಲ ಆವಂದ ಲೆಕ್ಕ ಯಾವ ಬೇತೆ ಬೇತೆ ದಾಲ ಬರುತ್ತೆ. ಬೇತೆ ದಾಲ ಬರ್ತಿ ಪೂರ ಯಾವ ಪಟ್ಟಿ ಮಾಡ್ತಾರೆ. ಒವು ಮಾತ್ರ ಸಾಹಿತ್ಯಲು ಉಂಡ ಇಚ್ಚಿಗೆ ಇಚ್ಚಿಗೆ ಒವು ಮಾತ್ರ ಸಾಹಿತ್ಯಲು ಬೇಡ అయిన ಪಟ್ಟಿಕೊರಡು ಲೆಕ್ಕ ಕಡೆಯಕ್ಕೆ. ಪಟೇ ಲೆಕ್ಕ ಎಲ್ಲ ಚಿತ್ರ ಹೋಗ್ತಾರ ಮಾತ್ರ ಲೆಕ್ಕ. ದಾಲ ಬಂಡೆ. ಜನವರಿ. ಓ. ಭಾರಿ.